ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ನಾವಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ಇನಿ ದಾದ ವಿಶೇಷ ಪಂಡ ಇನಿ ಆಟಿ ಅಮಾವಾಸ್ಯೆ ಎಸ್ ಆಟಿ ಅಮಾವಾಸ್ಯೆದ ಇನಿ ಅಂಚ ಮರ್ದದ ಕೆತ್ತಗನೇರ ಪರುಂಡು ನಿಕ್ಲೆಗಳ ವೀಡಿಯೋ ತೋಚ್ಪಾವೆ ಲಾಸ್ಟ್ ಮುಟ್ಟ ಈ ವೀಡಿಯೋ ತುಲೆ ಅಂಚನೆ ಸುರುಕಾದ ಮಾತರೆಗ್ಲ ಹ್ಯಾಪಿ ಆಟಿ ಇನಿ ಅನ್ಪಿ ಆಟಿ ಬುರನಿ ಶುರು ಆಗ್ತದೆ ಅಂದ ಮಸ್ತ್ ದಿನ ಅಂದು ವೀಡಿಯೋ ಪಾಡಂದೆ ಅಂಚಾದು ಅವಳ ಕಂಟೆಂಟ್ ತಿಕ್ಕೊಂದಿತ್ತಿಜಿ ಐಕೋಸ್ಕರ ಇನಿ ಪಾಡ್ನಿ ಇನಿ ಆಟಿ ಅಮಾವಾಸ್ಯೆ ಆಟಿದ ಕೆತ್ತಗನೇರ ಪೋಂದುಲ್ಲ ಐಕೋಸ್ಕರ ಮಾತೆರೆಗ್ಲ ಸುರುಕಾದು ಆಟಿ ಅಮಾವಾಸ್ಯದ ಮೋಕೆದ ಎಡ್ಡೆಪ್ಪುಲು ಮಾತೆರೆಗ್ಲ ಗೈಸ್ ನಮ್ಮ ಪಾಲೆದ ಕೆತ್ತೆ ಕನೇರ ಪೋಂದುಲ್ಲ ನೆಟೆನೆ ಚೂರು ಎದುರು ಪೋಂಡ ಲೆಫ್ಟ್ ಪಾಲೆದ ಒಂಜಿ ಮರ ಉಂಡು ಅಲ್ತು ಕೆತ್ತೇನು ಕನೇರ ಪೋಂದುಲ್ಲ ತೂಕ ಇಂದೆರ್ದು ನಮ್ಮರ್ದು ದುಂಬೆ ಎತ್ತಕಲು ಬತ್ತುಪ್ಪೇರು ಬೇಗನೆ ಬತ್ತುಪ್ಪೇರು ಒಂಜಿ ಗಂಟೆ 5 ಗಂಟೆ ಆಂಡ್ ಎಂಕುಲು ಪೋಂದುಲ್ಲ ಇಂದೆರ್ ದುಂಬೆ ಮಸ್ತ್ ಜನ ಬತ್ತುಪ್ಪೇರು ತೂಕ ಎತ್ತುಪ್ಪೇರು ಕೆಲವರು ಬಲೆ ಪೋಯ್ ಎಸ್ ಗೈಸ್ ಅಂದೆ ಪಾಲೆದ ಮರಂದು ಬೈದ್ಯರು ನಮ್ಮದು ಮಸ್ತ್ ಜನ ಕೆಲವರು ಬರ್ತದೆ ಎತ್ತು ಕೊಂಡ್ಪೇರು ಆ್ಯಕ್ಚುಲಿ ಬೇಗನೆ ಬರ್ಪೇರು ಕೆಲವರು ಬೇಗನೆ ಬರ್ತದೆ ದಯಪಂಡ ಒಂಜಿ ಕಾಂಡೆ ಸೂರಿ ಉದಯ ಆವೋಡು ದುಂಬು ಪಾಲೆದ ಕೆತ್ತ ದೆಪ್ಪೊಡಿಗೆ ಜಿಂಡ ಐದು ಬೊಕ್ಕ ಐಟು ವಿಷ ಉಪ್ಪುಂಡು ಒಂದು ಪನ್ಪೇರು ಗೈಸ್ ನಮ್ಮ ಬೈದ ಪಾಲೆದ ಮರ ಒಂದು ಪಾಲೆದ ಮರ ಎತ್ತು ಗೈಸ್ ಈ ಒಂಜಿ ಪಾಲೆದ ಮರತ್ತ ವಿಶೇಷದಾದ ಪಂಡ ವರ್ಷದ ಒಂಜಿ ದಿನ ಪಂಡ ವರ್ಷೋಡು ಒಂಜಿ ದಿನ ಈ ಆಟಿದ ಟೈಮುಡು ಪಂಡ ಆಟಿದ ಇನ್ನು ಆಟಿ ಅಮಾವಾಸ್ಯೆದಾನಿ ಈ ಒಂಜಿ ಮರಟ್ ಅನೇಕ ಒಂಜಿ ಪಂಡ ರೋಗೋಲೇನು ಪಾರಾವುನಂಚಿನ ಒಂಜಿ ಶಕ್ತಿ ಮರ್ದು ನೆಟ್ಟು ಬರ್ಪುನಿಗೆ ಅಂಚಾದು ವರ್ಷೊಡೊಂದಿನ ಈ ಪಾಲೆದ ಕೆತ್ತೆದ ಕಷಾಯ ಪರಂಡ ಒವೇ ರೀತಿದ ಒಂಜಿ ರೋಗದಾಲ ಬರ್ಪುಜಿಂದ ಒಂಜಿ ದುಂಬುಡು ದಿಂಚಿ ಒಂಜಿ ಹಿರಿಯಾಕಲ್ನ ನಂಬಿಕೆ ಉಂಡು ಅಂಚನೆ ದುಂಬುದ ಕಾಲೋಡು ಎಂಚ ಪಂಡ ಈ ಪಾಲೆದ ಕೆತ್ತೆ ಕನೇರ ಪೋಂದುಪುನ ಟೈಮುಡು ಬೆತ್ತಲೆ ಅದು ಪೊಂತೆ ಇರುತ್ತೆ ದುಂಬುದ ಕಾಲೋಡು ಬೆತ್ತಲೆ ಅದು ಪೋದು ಈ ಪಾಲೆದ ಕೆತ್ತೆನ ಕನೊಂತೇಂದು ಪನ್ಪೇರು ಅಂಚ ಒಂದೊಂಜಿ ನಮ್ಮ ತುಳುನಾಡು ಮಸ್ತ್ ಒಂಜಿ ವಿಶೇಷ ಆಟಿ ಅಮಾವಾಸ್ಯೆ ನಮ್ಮ ವಿಶೇಷ ಆಚರಣೆ ಮಲ್ಪ ದಾದ ಬಂದ ತುಳುವೆರ್ನ ಸುರುತ್ತ ಪರ್ಬನೆ ಆಟಿ ಅಮಾವಾಸ್ಯೆ ಅಂಚ ಅದು ತುಲೆ ನಮ್ಮತ್ತೆ ಕೆತ್ತೆ ತುಂಬಿಲ್ಲ ಮಸ್ತ್ ನಮ್ಮ ದೆಪ್ಪುನ್ ಲಂಚನೆ ದೆಪ್ಪು ಕತ್ತಿಡು ಇಟ್ಲ ದೆಪ್ಪರೆ ಬಲ್ಲಿಗೆ ಕತ್ತಿ ಕೊಡ ತುಂಚ ದೆಪ್ಪರೆ ಆಕೆ ಕೊಡತದ ದೆಪ್ಪರೆ ಅಲ್ಲಿ
ಅದಕ್ಕೆ ಕಲ್ಲಿಡು ನಮ್ಮ ಕಲ್ಲಿಡು ಬುದುದು ದೆಪ್ಪೋಡಿಗೆ ಮಸ್ತೊಂಜಿ ವಿಶೇಷ ದಾಯಪಂಡ ಇಂದು ಪುಲ್ಯಾವೋಡು ದುಂಬು ದೆತ್ತಾವೋಡು ಇಜ್ಜಿಂಡ ಐಟ್ ಬೊಕ್ಕ ವಿಷ ಬರ್ಪುಂಡು ಪನ್ಪೇರು ಅದಕ್ಕೋಸ್ಕರ ಕಾನೆ ಮುಟ್ಟೆ ನೆಟ್ಟೊಂಜಿ ಅವು ವಿಷಾಂಶ ಪೋದು ಈ ದಿನೊಟ್ಟು ಐಟೊಂಜಿ ಇಂದು ಮರ್ದದ ಅಂಶ ಬರ್ಪುಂಡು ಮಸ್ತೊಂಜಿ ವಿಶೇಷ ಆದುಂಡು ಫ್ರೆಂಡ್ಸ್. ಕೊಡ್ತೆ ಸೆಟ್ ವಾಯ್ಸ್ ಕೊಡ್ತು ಗೈಸ್ ಫೈನಲ್ ಎಂಕ್ಲೆಗಿಂದ ಇತ್ತಿಕ್ಕುಂಡು ತೆಂಕಲ್ ಪೋಂದುಲ್ಲ ಇಲ್ಲಡೆ ನಮ್ಮ ಫೈನಲಿ ಕೆತ್ತ ಕಂತದಾಂಡು ಮತ್ತೆ ಮರ್ದು ಕಡೆಯರುಂಡು ಬಲೆ ಮರ್ದು ಎಂಚ ಮಲ್ಪುಂಡು ತೂಕ ಬಲೆ ಹೌದಾ ಎಂದು ಅಲ್ಪ ఆయన లుంబేరు ನಮ್ಮ ಮರ್ದು ರೆಡಿ ಆಗ್ತದೆ. ಅರ್ಥನಿಲ್ಲ ಗೈಸ್, ನಮ್ಮ ಫೈನಲಿ ಮರ್ದು ರೆಡಿ ಆತಂದು. ಮರ್ದು ಹಚ್ಚಿನ ಬೆಲ್ಲ ಮತ್ತೆ ನಮ್ಮ ಪರ್ಕ. ಎಸ್, ನಮ್ಮ ಮರ್ದು ರೆಡಿ ಆತಂದು ಫೈನಲಿ. ಗೈಸ್, ಅಂಚನೆ ನಮ್ಮ ಮೆತ್ತದ ಗಂಜಿಲ ರೆಡಿ ಆತಂದು.
ಮೆತ್ತದ ಗಂಜಿ. ಗೈಸ್ ಇನ್ನಿತ್ತ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತಾರೆ ಮದ ಪೋರ್ಚಿ ಶೇರ್ ಮಾತ ಹೊಸತ್ ಬೈದರ ಮಕ್ಕಳು ಫಸ್ಟ್ಗೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನೊಂದು ವೀಡಿಯೋದೊಟ್ಟಿಗೆ ತಿಕ್ವೆ ಅಡಿಮುಟ್ಟ ತೊಂದು ಪ್ಲೇ ನವಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮಿಸ್ ಮಲ್ಪೊರ್ಚಿ. ಬಾಯ್ ಬಾಯ್.